ಪಿರವಳು ಬೊಬ್ಬೆ ಪಾಡೋದಿಲ್ಲ ಇಗ್ನೋರ್ ಮನ್ಪುಲೆ ಹತ್ತಿರ ಫಿಲ್ಮ್ ಬುಲಿತ್ತು ಬುಲಿತ್ತು ಶಾಪ್ ದಡಿತ್ಯ ಈಗಲೇ ಶಾಪ್ ಟೈಪ್ ಅವನಿಕ್ಲೆ ಎಂಚೊಂಡು ಬಂದ ತುಲೆ ಹೋಟೆಲ್ ಎಂಚೊಂಡು हाय गाइस वेलकम बैक टू माय यूट्यूब चैनल माते लेंचलरी अनंत मस्त हुशारಲ್ಲ ಇದಾದ ಪಂಡಿಗೆ ಮಾತೆಲ್ಲ ಫಿಲ್ಮ್ ಪೋಂದುಲ್ಲ ಪಿರವಳು ಬೊಬ್ಬೆ ಪಾಡೋದಿಲ್ಲ ಇಗ್ನೋರ್ ಮನ್ಪುಲೆ ಇದಾದ ಹತ್ತಿರ ಸರಿತ ರೆಡಿ ಆಗ್ತದೆ ಎಂಕಲ ರೆಡಿ ಆಗ್ತದೆ ನನ್ನ ಪೋಪುನು ಲೇಟ್ ಆಂಡು 7 ಗಂಟೆ ಆಂಡು ಇತ್ತೆ 7:30 ಶೋ ಸೊ ಪಿದಡ್ಕ ಬಲೆ ಬುಕ್ಕದಾದ ಪಂಡ ಎಂಕ್ಲೆನ ಜಾಯಲುಕ್ಕಸ್ ಡೇರೇಡ್ ಮತ್ತೊಲ್ಲೆರು ಪೊನ್ನುಲ್ ಮತ ಅಕ್ಲೆನ್ ಮಾತಿರಲ್ಲ ನಾನು ಇಂಟ್ರೊಡ್ಯೂಸ್ ಮಾಡ್ತೀನಿ ಫಸ್ಟ್ ಟೈಮ್ ಏನ ವ್ಲಾಗ್ ಬರೋದು ನೀರು ಮಾತೆಲ್ಲ ಮಾತಾಡ್ದಲ್ಲ ಪುದಾರು ಮಾತಾಡ ನಮ್ಮ ರಿಯಕ್ಕ ಪೋಂದುಲ್ಲೇರು ತುಲೆ ಎಂಕ್ಲು ಎಂಕ್ಲೆನ ಅಕ್ಕನ ಬೀಚಿಗೆ ಬರ್ತದ ಎಂಕ್ಲು ಬೇಗ ಪಿದಾರ್ದು ಬರ್ತದ ಅಕ್ಲು ನಲ್ಲೆಲ್ಲ ಪಿದಾರ್ದು ಬೀಚಿಗೆ ಕೌಶಲ್ಯಕ್ಕ ನಮ್ಮ ರಿಸೆಪ್ಷನ್ ಒಂಜಿ ಮೀನ್ ಹೆಡ್ ಉಲ್ಲಿರು ಅರೆ ಅವ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಕೌಶಲ್ಯ ತುಲೆ ಬೇರೆ ಬೇರೆ ಕೌಶಲ್ಯ ಪಂಡ ನಮ್ಮ ರಿಸೆಪ್ಷನ್ ದ ಮೇನ್ ಹೆಡ್ ತುಲೆ ಒಂದ್ವೇ ನಮ್ಮ ಏರಿಯಾ ನಮ್ಮತ್ತೆ ಮೇನ್ ರೋಡ್ ಪೋಂದಿಲ್ಲ ಕಲ್ಪರದ ಕ್ಯಾಬ್ ಬುಕ್ ಮಾಡ್ಕೊ ಈತು ಜನ ಪೋಂದಿಲ್ಲ ಒಂದೇ ತುಲೆ ಎಂಕಲ್ ಪೋಪನ ಥಿಯೇಟರ್ ಸೊ ಪೋಯ್ ಬೇಗ ಲೇಟ್ ಆಂಡು ಎಂಕಲ್ ಎಂಕಲು ಇಂಟರ್ವಲ್ ಬರ್ತದ ಸೂಪರ್ ಇತ್ತು ಫಿಲ್ಮ್ ಎಂಚಿತ್ತು ದಿಕ್ಕ ಸೂಪರ್ ಸೂಪರ್ ಇತ್ತು ಕೌಶಲ್ಯ ಎಂಚಿತ್ತು ಫಿಲ್ಮ್ ಬುಲಿತ್ತು ಬುಲಿತ್ತು ಸಾಕು ಮಾತಾಡು ನಮ್ಮ ಶ್ರುತ್ಯಕ್ಕೆ ಒಳ್ಳೆಯದು ಶ್ರುತ್ಯಕ್ಕಂತ ಇತ್ತು ಬೇರೆ ಮಲ್ಲ ಸೀನಿಯರ್ ನಮ್ಮ ಅದೇ ರಿಸೆಪ್ಷನ್ದ ಮಲ್ಲ ಸೀನಿಯರ್ ಮಕ್ಕಳು ಸೇಲ್ಸ್ ಅಕ್ಲು ಬರೋದಿದ್ದೇರು ವೀಡಿಯೋ ಬಲ್ಸೋದು ನಾನು ಮಾತಾಡೋದು ನಮ್ಮ ಫ್ರೆಂಡ್ ಅಂತ ಗೊತ್ತಿದ್ದಾರತ್ತ ಎಂಕ್ಲು ಫಿಲ್ಮ್ ಮಾತ ಮುಗಿತದ್ದು ಬರ್ತದ್ದು ಮಾತನಾಡು ಬುಲ್ತದೆ ಬೇರೆ ಮೇನ್ ಬುಲಿಪುನ ಇತ್ತು ಅನ್ಸತ್ತಲೆ ಟಾಕೀಸ್ ಎಂಚೊಂಡ್ತಲೆ ನಮ್ಮತ್ತೆ ಫಿಲ್ಮ್ ಮಾತ ಮುಗಿಪದಿತ್ತೆ ಪೋಂದಿಲ್ಲ ಒಡೆಗೆ ಚರ್ಚ್ ಸ್ಟ್ರೀಟ್ಗೆ ಚರ್ಚ್ ಸ್ಟ್ರೀಟ್ ಹಾಂ ಅಡೆ ಹೋಂದಿಲ್ಲ ಅಲ್ಲಿ ಪೆನ್ಷನ್ ಪಂಡು ನಿಕ್ಲಿಗೆ ಅಂತ రెండు జగ్ల ఊరి సో అల్ప అయితే బుక్క ఇంట్లో వనస్ హత్తిచ్చి సో వనస్ మత వంతుದು ఇంట్లో పోಪಟ್ಟು ತುಲೆ ನಮ್ಮ MG ರೋಡ್ ತುಲೆ ನಮ್ಮತ್ತೆ ಶಾಪ್ ದಡಿತ್ಯ ಈಗಲೇ ಶಾಪ್ ಟೈಪ್ ಅವನಿಕ್ಲೆ ಎಂಚೊಂಡು ಬಂದು ಸಾರಿ ಗಾಯ್ಸ್ ನಮ್ಮ ಜಾಯಲುಕ್ಕಸ್ ಟೈಪರ್ ಆಯ್ತು ಇದು ಫುಲ್ ಜನ ಇದ್ದೀರು ಸೊ ಒಂದು ಜನ ಆಚೆಗೆ ಇಡಗಿಸಿದವತ್ತ ಇಂಗ್ಲಿಷ್ ನಮಗೆ ಹೋಟೆಲ್ಗೆ ತುಲೆ ಹೋಟೆಲ್ ಎಂಚೊಂಡು ತುಲೆ ಮುಲ್ಪ ಒಂದು ಪ್ಲೇಟ್ ಕೊನಂತ ಕೊರಿಯರ್ ಮಾರೆ ಪೂರ ಬೆಚ್ಚ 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 ತೂಲ ಫುಲ್ ಬೆಚ್ಚ ಬೆಚ್ಚ ಬ್ಯಾಂಗ್ಳೂರ್ ಅಂಚೆ ತುಲೆ ನಮ್ಮ ಫುಡ್ ಬರ್ತದೆ ಪೂರ ತುಲೆ ನಮ್ಮ ಮಾತೆಲ್ಲ ತಿಂದು ದಾಂಡು ತುಲೆ ಮೇರೊಂಜಿ ಬಾರಿ ಫಾಸ್ಟ್ ಇಡು ಅನ್ನಿಸ್ತಿದ್ದು ಎಂಕ್ಲು ರೀಚ್ ಆಯ ರೂಮ್ಗೆ ಗಂಟೆ 16 ಈತೇನಿತ್ತು ವ್ಲಾಗ್ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಂತದಿಪ್ಲೆ ಬಾಯ್ ಬಾಯ್ ನೆಕ್ಸ್ಟ್ ವೀಡಿಯೋ ಇಡ್ತಿಕ್ಕ ಬಾಯ್ ಬಾಯ್